ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನೆನಿಕಲಿಕ್ ಬ್ಲ್ಯಾಕ್ ಹಲ್ವಾದ ರೆಸಿಪಿ ತೋಜಾಂದುಲ್ಲೆ ಯಾನಿತ್ತೆ ಊರಿಗೆ ಬೈದೆ ಅಂಚದು ಊರ್ದ ಕೆಲವು ಸೀನ್ ತೋಜಾವ ಎನ್ನಿಗಲಿಕ್ ಫಸ್ಟ್ ಆ್ಯಡ್ ಬೊಕ್ಕ ರೆಸಿಪಿ ಅನ್ನೆಟ್ಟಿ ಕಂಟಿನ್ಯೂ ಮಾಡಿ ತೋಜಾಂದುಲ್ಲೆ ಬರ್ಸ ಮುಗಲ್ ಆತನ ಮಸ್ತ್ ಆಂಡ ಅಂತೆ ದೆಂಬುದ ನಡುಡು ಬರ್ಸ ಮುಗಲ್ ಉಂಡು. ಏನು ಬತ್ತದ ಮುಜಿನಾಲ್ ದಿನ ನನ್ನ ರೆಸಿಪಿ ಪಾಡ್ದಿತ್ತಿಜಿ ಓಲ ಏನಿತ್ತಿಂಚಿ ನನ್ನ ರೆಸಿಪಿ ಕಂಟಿನ್ಯೂ ಮಲ್ಪೇನು. ಪುಚ್ಚದ ಕಿನ್ನಿಲ್ ಗೊಬ್ಬೊಂದುಲ್ಲ ಕಿನ್ನ ದಾಯಿಗೆ ಪಂಡಕ್ಲಿಗೆ ತೆಂಕುಲು ಮೀನು ಕಂದಿರು ಮೀನು ಕಂದಿನ ಎದ ಮಲ್ಪು ಇರ್ಬಂದೈಕುಲು ಕಾತೊಂದುಲ್ಲ. ಏನಿತ್ತೆ ನಿಗಲೆ ಬಂಗುಡೆ ಮಲ್ಪ ನೆನ್ಸಿರುಟ್ಟು ತೋಚಾವೆ ಫ್ರೆಶ್ ಬಂಗುಡೆ ಒಂದು ತಿಟ್ಟಿದ ಬಂಗುಡೆಂದು ನೆತ್ತದಲ್ಲ ರೆಸಿಪಿ ಮಲ್ದಜಿ ಚನಿ ಮಲ್ಪುನೆ ತೋಜವನಾತೆ ತೆನ್ನಿಗಲೆ ಬ್ಲ್ಯಾಕ್ ಹಲ್ವಾ ಎಂಚ ಮಲ್ಪುಂಡು ತೋಜಾವೆ. ನೆಕ್ಕೆನ್ ತಾರೆದ ಪೇರಿಗೆ ತಂದೆ 5 ಗ್ಲಾಸ್ ತಾರೆದ ಪೇರಿಗೆ ತಂದೆ. ಓ ಗ್ಲಾಸ್ ನಮ್ಮ ಹೊರ ಯೂಸ್ ಮಲ್ಪ ಅವೇ ಗ್ಲಾಸ್ ಪೂರೆತ್ತಲ ಮೆಜರ್ಮೆಂಟ್ಗೆ ಇಪ್ಪಡು. ಐದು ಗ್ಲಾಸ್ ಪೇರು ಪಾಡಿ ತಾರೆದ ಪೇರು ತೆನ್ನಕ್ಕೆ ಬೆಲ್ಲ ಪಾಡ್ವೆ. 5 ಗ್ಲಾಸ್ ತಾರೆದ ಪೇருக்கு 2.5 ಗ್ಲಾಸ್ ತಾತು ಬೆಲ್ಲ ಪಾಡು ಮೆಲ್ಲನ. నేను ಸರಿ ವರ ಮಿಕ್ಸ್ ಮಲ್ತನೆ ಬೆಲ್ಲ ನೀರು ಮಲ್ಪಂಟು ತಾರೆದ ಪೇರು. ಇತ್ತೆ ನೀರು ಮಲ್ತದು ಒಂದೇನು ಅರ್ಥದಿಗೆ ತೊಂದಂಚಿ ಬೇತೆ ಬಾಚನಗು ಕಜಾವದಲ್ಲ ಇಪ್ಪುಂಡು ಬಂದು ತೆನಿಕ್ಕೆ 1 ಗ್ಲಾಸ್ ಅದು ಅರಿತೆ ಇಟ್ಟು ಪಾಡುಂಡೆ. ಅರಿತಿ ಇಟ್ಟು ಪಾಡ್ದ ಇವಕ್ಕೆಲ್ಲ ಸರಿ ಮಿಕ್ಸ್ ಮಲ್ಪೊಡು ನೀನು ಇಟ್ಟದ ಗಂಟು ಗಂಟು ದಾಲೆ ಇಪ್ಪರೆ ಬಲ್ಲಿ
ಒಂಜಿ ವೇಳೆ ಅಂಚ ಇತ್ತಂಡ ಉಂದೆನ್ಲ ಅವರ ಅರ್ಥದ ಗೆತ್ತೊನಲ್ಲಿ ಸರಿ ಮಿಕ್ಸ್ ಮಲ್ತಿನಿಕ್ ಚೂರು ಒಂಜಿ ರಡ್ಡ್ ಕಲ್ಲದ ಉಪ್ಪು ಪಾಡ್ನಿ ತೀಪೆಗೆ ಒಂಚೂರು ಅಂದ ಉಪ್ಪು ಪಾಡ್ದು ಟೇಸ್ಟ್ ಎಡ್ಡೆ ಬರ್ಕೊಂಡು ಮತ್ತೆ ದಿಕ್ಕೇಳು ಮಲ್ಪರ ಕಡಾಯಿ ಬೆಚ್ಚಾತಿನಿಕ್ ಪಾಡ್ದೆ ಒಂದೇನು ಏನು ಅರ್ಥದೇ ಪಾಡ್ದಿನಿ ಅರ್ಥದ ಪಾಡ್ದ ಇಬ್ಬಕ ಇಂಚ ಮೂತಂದೇ ಇಪ್ಪೋಡು ಅಡಿಪತ್ತರ ಬಿಡ್ರೆ ಬಲ್ಲಿ ನೀನು ಕರೆಂಟ್ ಉಂಡದಾಗ ಮಿಕ್ಸ್ ಮಲ್ತೊಂದೇ ಇಪ್ಪೋಡು ಹದಾತೂಟು ಮಿಕ್ಸ್ ಮಲ್ತೊಂದು ಇಪ್ಪೋಡು ಗ್ಯಾಸ್ ಇಡ್ಲ ಮಲ್ಪರೆ ಹಾಕೊಂಡು ಗ್ಯಾಸ್ ಇಡ್ ಮಸ್ತ್ ಟೈಮ್ ತಗೊಂಡು ಐಕೆ ದಿಕ್ಕೇಳ್ದೀನಿ ಮಲ್ತೊಂದಿಲ್ಲ ಒಂದು ಹೆಚ್ಚಾದ ஒரு ಎಗ್ ಮಲ್ಪರೆ ಅಂತ ಬಂಗ ಹಾಕೊಂಡು ಎರಡು ಹೆಲ್ಪ್ ಗೀತು ನಡು ಹಾಕೊಂಡು ಒಂದು ಇಂಚ ಮಿಕ್ಸ್ ಮಲ್ತೊಂದೇ ಇಪ್ಪೋಡು ನಮ್ಮ ಆ ರೀತಿ ಇಟ್ಟು ಪಾಡ್ದು ಅಂಚದ ಪಕ್ಕ ಗಟ್ಟಿ ಹಾಕೊಂಡು ಗಟ್ಟಿ ಆಂಡಲ ಒಂದು ಫುಲ್ ಪೂರ ಮಲ್ತಾನಾಗ ಒಂಚಿ 3/4 ಗಂಟೆದ ತಾಗುಂಡು ಟೈಮು ಅಂಡ ಟೇಸ್ಟ್ ಹಾಕೊಂಡು ತಿನ್ರ ಅಲ್ವಾ ಇತ್ತೆ ಒಂದೊಂದೆ ಗಟ್ಟಿ ಅವನು ಬೈತಂಡು ಇತ್ತೆ ನೆತ್ತ ಕಲರ್ ಚೇಂಜ್ ಅವನು ಬರ್ತಂಡು ಗಟ್ಟಿ ಗಟ್ಟಿ ಅವನು ಬರ್ದಿತ್ಲಕ್ಕನೆ ಕಲರ್ ಚೇಂಜ್ ಹಾಕೊಂಡು ಬೊಕ್ಕ ಕಡ ಹಿಡ್ದು ಬುಡೊಂದು ಬರ್ಪುಂಡವು ಎಣ್ಣೆ ಬಿಡ್ಕೊಂಡು ಇತ್ತನಕ್ಕೆ ಏಲಕ್ಕಿ ಪುಡಿ ಪಾಡೆ ಒಂಜಿ ಚಮಚ ಮತ್ತು ಇತ್ತೆ ನೆಯ್ಯಿ ಪಾಡೊಂದಿಲ್ಲ ನೆಯ್ಯಿ ಒಂದು ಆಪ್ಷನಲ್ ನಿಗಲೆ ಬೋಡಿ ತಿನ್ನ ಪಾಡೋಲಿ ಬೋಡಿ ಚಂಡ ಪಾಡೋಡು ಬಂದು ಅಲ್ಲ ಇಚ್ಚಿ ಐಟೆ ಎಣ್ಣೆ ಬಿಡ್ಕೊಂಡು ತಾರೆದ ಪೇರು ಕೊದ್ದೊಂದು ಬನ್ನಾಗ ಐಟೆ ಎಣ್ಣೆ ಬಿಡ್ಕೊಂಡು ನೆಯ್ಯಿ ಬೋಡಂಡ ಟೇಸ್ಟಿಗೆ ಬೋಡಣ್ಣ ಮಾತ್ರ ಪಾಡೋಲಿ ಇತ್ತೊಂದು ಗಟ್ಟಿ ಒಂದು ಬರ್ತೇನೆ ಸರಿ ಇವರ ಮಿಕ್ಸ್ ಮಲ್ತದ್ದು ಕಡೆ ಹಿಡ್ದು ಬಿಡೊಂದು ಬನ್ನ ಬಿಟ್ಟ ನಾವು ಒಂದಿನ ಮಿಕ್ಸ್ ಮಲ್ತಂಡ ಸರಿ ಇದೊಂದು ಕಡೆ ಹಿಡ್ದು ಬಿಡೊಂದು ಬರೋಂದು ಎಣ್ಣೆಲ್ಲ ಬಿಡ್ತೊಂಡು ಇಟ್ಟು ಒಂಚ ಐ ಬೊಕ್ಕ ಒಂದೇನೊಂಚು ಬಟ್ಟಲ್ಗೆ ಪಾಡ್ದಿಗೆ ತೊಂಡು ಇಚೊಂದು ಟ್ರೇಕ್ಲ ಪಾಡೋಲಿ ಅನ್ ಬಟ್ಟಲ್ಗೆ ಪಾಡ್ದಿಗೆ ತೊಂದೇನು ನೆಕ್ಕಿತೇನು ಡ್ರೈ ಫ್ರೂಟ್ ಪಾಡ್ದೆ ಫಸ್ಟ್ ಕಡಾಯಿ ಡಿಪ್ಪನೆಲ್ಲ ಡ್ರೈ ಫ್ರೂಟ್ ಪಾಡೋಲಿ ನಿತ್ಯ ಪಾಡೊಂದಿಲ್ಲ ಒಂದೊಂಜಿ ಅರ್ಧ 3/4 ಗಂಟೆ ಚಪ್ಪೆರೆ ಬುಡ್ದ ಇವಾಗ ಕಟ್ ಮಲ್ತದ ಗಿತ್ತನಲ್ಲಿ ಒಂದೊಂದೇ ಕುಂದರಿಗೆ ಜಾಸ್ತಿ ಟೈಮ್ ತಗೊಂಡು ಬೊಕ್ಕ ಒಂದು ಪಕ್ಕ ಹಾಪಿನ ರೆಸಿಪಿ ಬೊಕ್ಕದಲ್ಲಿ ಜಾಸ್ತಿ ಒಂದು ಮಲ್ಪರೆ ಹೆಚ್ಚಿ ರೆಡಿ ಆತನೆಲ್ಲ ಬ್ಲ್ಯಾಕ್ ಅಲ್ವಾ ಕಟ್ ಮಲ್ತಿಗೆ ತಂದಿನ ಈಗಲೂ ಎಂಚ ಟ್ರೈ ಮಲ್ತುಲೆ ನಿಗಲ ಎಂಚ ಹಣ್ಣು ಬಂದಂಟು ಕಮೆಂಟ್ ಮಲ್ಪೆ ಓಕೆ ಬಾಯ್.